ಮಾತೆರೆಗ್ಲ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನ್ನು ನಮ್ಮ ಈ ವಿಡಿಯೋಡು ತೇರಿಯೋನ್ಗ ಪೆನ್ನಿ ಸ್ಟಾಕ್ ಅತ್ತಂದ ಲಾರ್ಜ್ ಕ್ಯಾಪ್ ಸ್ಟಾಕ್ ಆದಿಪ್ಪು ಮಿಡ್ ಕ್ಯಾಪು ಸ್ಮಾಲ್ ಕ್ಯಾಪು ನಮ್ಮ ಪೋರ್ಟ್ಫೋಲಿಯೋಡು 10,000 ಶೇರ್ ಇತ್ತಂಡ ಎಡ್ಡೆನ ಅತ್ತು ಎಡ್ಡೆ ಕಂಪನಿದ ಒಂಜಿ 2 ಶೇರ್ ಇತ್ತಂಡ ಎಡ್ಡೆನ ಪನ್ಪನೇನು ತೆರಿಯೋನ್ಗ ಅವೇಡಿದು ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಇತ್ತೆ ತುಲೆ ಮೂಲೊಂಜಿ ಕಂಪನಿದ ಶೇರ್ 12,750 ರೂಪಾಯಿ ತಿಕ್ಕೊಂದು ಉಂಡು. ಈ ಕಂಪನಿದ ಶೇರ್ನ ಬೈ ಮಲ್ಪೊಲ್ಯ ದಾಯ ಪಂಡ 16,000 ಚಿಲ್ರೆಡು ಒಂಜಿ ಶೇರ್ ತಿಕ್ಕೊಂಡು ಕೆಲವದ 5 ರೂಪಾಯಿ 10 ರೂಪಾಯಿ ಶೇರ್ ತಿಕ್ಕೊಂಡು ಒಂದಕ್ಕೆ ನಿಕ್ಲು 1 ಲಕ್ಷ ಹೂಡಿಕೆ ಮಲ್ತಾರ ನಿಕ್ಲಿಗೆ 7 ಜಿಂಡ ಎಣ್ಮ ಶೇರ್ ತಿಕ್ಕು ಅವೇ ಬೇತೆ ಕಂಪನಿದ ನಿಕ್ಲಿಗೆ 100 ರೂಪಾಯಿದ ಕಂಪನಿದ ಒಂಜಿ ಶೇರ್ ಇತ್ತಂದಾಂಡ ನಿಕ್ಲು 1 ಲಕ್ಷ ಪಾಡಿ ಅಂದಂಡ ನಿಕ್ಲಿಗೆ 1,000 ಶೇರ್ ತಿಕ್ಕೊಂಡು ಅಂಚಂಡ ನಮ್ಮ 5 ತೊನ್ನ ಎಡ್ಡೆನಾ 10 ಒಂದೇಂದೆ ತೊನ್ನ ಎಡ್ಡೆನಾ ಪನ್ಪುನಂಚಿನ ವಿಚಾರ ಕೆಲವರಕ್ಲೆ ನಾವು ಮಂಡೇಡಿಪ್ಪುಂಡು ಏನಪ್ಪ ಅಂದ್ರೆ 1,000 ಶೇರ್ ಉಂಡು 2,000 ಶೇರ್ ಉಂಡು ಪನ್ಪೇರೆ 2,000 ಶೇರ್ ಇಪ್ಪಡು ಎತ್ತಿ ಶೇರ್ ಇಪ್ಪರು ಶೇರ್ ನಿಕ್ಲೇನ ಪೋರ್ಟ್ಫೋಲಿಯೋ ಡಿಪ್ಪುನ ದಾಲ ಮೀನಿಂಗೇ ಇಜ್ಜಾಯ್ತು ಎನ್ನಿಲೆ ನಿಕ್ಲು ಒಯ್ಕಲ 1 ಲಕ್ಷ ಇತ್ತ ಎಡ್ಡೆ ಕಂಪನಿಗೆ ನಿಕ್ಲು 1 ಲಕ್ಷ ಹೂಡಿಕೆ ಮಲ್ತಾರಂದಾಂಡ ಅವೊಂಜಿ 10% ನಿಕ್ಲೆಗೆ ರಿಟರ್ನ್ ಕೊಡುಂದಾಂಡ ನಿಕ್ಲೆಗೆ ತಿಕ್ಕುನು 1,10,000 ಅವೇ ಒಂಜಿ ನಿಕ್ಲೆಡ 2,000 ಹತ್ತು 10,000 ನಿಕ್ಲೆಡ ಶೇರ್ ಉಂಡು 10,000 ಶೇರ್ಗೆ ನಿಕ್ಲು ಹೂಡಿಕೆ ಮಲ್ದನ ಖಾಲಿ 1 ಲಕ್ಷ ಅವಳ 10% ಕೊಡುಂದಾಂಡ ನಿಕ್ಲೆ ತಿಕ್ಕುನ ಖಾಲಿ 10,000 ಮೂಲು ಶೇರ್ ಪ್ರೈಸ್ ಏತುಂಡು ಇದಿಂದ ಏತು ನಮ್ಮಡ ಶೇರ್ ಉಂಡು ಒಂದೇತ ಮತ್ಲ ಬೀಜಿ ನಮ್ಮ ಏತು ಹೂಡಿಕೆ ಮಲ್ದ ಮಲ್ಲ ಕಂಪನಿಗೆ ನಮ್ಮ ಹೂಡಿಕೆ ಮಲ್ತಂದಾಂಡ ಲಾರ್ಜ್ ಕ್ಯಾಪ್ ಆದಿಪ್ಪು ಮಿಡ್ ಕ್ಯಾಪ್ಗೂ ಪೂರ ಹೂಡಿಕೆ ಮಲ್ತಂದಾಂಡ ನಮಗೆ ರಿಸ್ಕ್ ಕಮ್ಮಿ ನಮಕ್ ಕೆಲವರಕ್ಲೆಗೆ ಏನಾಪುಂಡು 2 ಶೇರ್ ಇಪ್ಪುನು ಮಾರೆ ಒಂಜಿ 10 ಶೇರ್ ಇತ್ತಂಡ ಎಡ್ಡೆ ಆ ಕಂಪನಿ ದಂಡ ಏನಕ್ಕೆ ಜಾಸ್ತಿ ಶೇರ್ ತಿಕ್ಕುದು ದಯಪಂಡ ಬಿಗಿನರ್ ಏರ್ ಮಾತ ಫಸ್ಟ್ಗೆ ಶೇರ್ ಮಾರ್ಕೆಟ್ಗೆ ಸ್ಟಡಿ ಮಲ್ಪಂದ ಎಂಟ್ರಿ ಆಪಿರ ಅಕ್ಲೆಗೆ ಆಕರ್ಷಣೆ ಆಪನಂಚಿನ ಖಾಲಿ 100 ರೂಪಾಯಿದ ಶೇರ್ 5 ರೂಪಾಯಿದ 10 ರೂಪಾಯಿದ ಶೇರ್ ಅಕ್ಲೆ ಖುಷಿ ಆಪುಂಡು 2 ಈತ್ ಶೇರ್ ಉಂಡು ಒಂದು ಐಟ್ 1,000 ಶೇರ್ ಇತ್ತಂಡಲ್ಲ ಐಟಿ ಅಮೌಂಟ್ ಇಪ್ಪನ ಖಾಲಿ 10,000 ಆ 10,000 ಎಡ್ಡ ಕಂಪನಿಗೆ ನಿಕ್ಲು ಹೂಡಿಕೆ ಮಲ್ಪಲೆ ಅಪ್ಪಗ ನಿಕ್ಲಿಗೆ ರಿಟರ್ನ್ ಎಡ್ಡ ಕೊರ್ಪುಂಡು ಈ ಎಲ್ಲೆಲ್ಲಿಯ ಕಂಪನಿಲಿ ಏಪ ಬಂದಾಪ ಅಂದೆ ಗೊತ್ತಾಪಜಿ ಶೇರ್ ಮಾರ್ಕೆಟ್ಗೆ ಏತೋ ಕಂಪನಿಲು ಎಂಟ್ರಿ ಆಪ ಏತೋ ಕಂಪನಿಲು ಬಂದಾಯಿನೇ ಗೊತ್ತಾಪುಜಿ ಅದಕ್ಕೋಸ್ಕರ ಏಪಲ್ಲ ನಮ್ಮ ಸ್ಟಡಿ ಮಲ್ತದ ಪಾಡ್ಲೆ ಹೂಡಿಕೆ ಮಲ್ಪಲೆ ಎಂದು ದಾಯಪ ಅನ್ಪುನ ಪಂಡ ಕಂಪನಿದ ಬಗ್ಗೆ ತೆರಿಯೋನ್ಲೆ ಕಂಪನಿದ ಬಗ್ಗೆ ಕಲ್ತೊನ್ಲೆ 5 ಬುಕ್ಕ ಎಡ್ಡೆ ಕಂಪನಿನ ನಿಕ್ಲಿ ಚಾಯ್ಸ್ ಮಲ್ತೊನ್ಲೆ ಅಂಚಂದು ಖಾಲಿ ಎಡ್ಡೆ ಕಂಪನಿ ಆ ಒಂಜಿ ಕಂಪನಿ ಉಂಡು ಎಡ್ಡೆ ಕಂಪನಿ ಉಂಡು ಐಕೆ ನಾನು ಹೂಡಿಕೆ ಮಲ್ದೆ ಅಂಚತ್ತು ಎಡ್ಡೆ ಕಂಪನಿ ಪಂಡ ನನಗೆ ಗ್ರೋತ್ ಉಂಡಾ ಆ ಕಂಪನಿ 5 ವರ್ಷದ ಬುಕ್ಕ ಏನು ಮಾತ ಹೊಸ ಪ್ಲ್ಯಾನಿಂಗ್ ಕೊನೊಂದುಂಡು ಆ ಪ್ಲ್ಯಾನಿಂಗ್ ಗ್ರೋತ್ ಆವೊಂದುಂಡ ನಮಕ್ ನಮ್ಮ ಹೂಡಿಕೆ ಮಲ್ಪನ ಕಂಪನಿದ ಪುದಾರ್ತುದತ್ತು ಕಂಪನಿ ಏತು ಸ್ಟ್ರಾಂಗ್ ಉಂಡು ಪಂಡದತ್ತು ಅವು ಗ್ರೋತ್ ಉಂಡಾ ಇದು ಗ್ರೀನ್ ಎನರ್ಜಿ ತುವಾರು ಪಂಡ ಅಂದ್ 5-10 ವರ್ಷದ ಬುಕ್ಕ ಗ್ರೋತ್ ಉಂಡು ಸರಕಾರಲ ಗ್ರೀನ್ ಎನರ್ಜಿಗೆ ಪುಷಿಂಗ್ ಮಲ್ತೊಂದುಂಡು ರೀಟೇಲ್ ಬಿಸ್ನೆಸ್ ನಾನು 5 ವರ್ಷದ ಬುಕ್ಕ ಗ್ರೋತ್ ಉಂಡಾ ನಮ್ಮ ಅವತ್ತು ಓಡಾಯಿನಂಚುನ ಕಂಪನಿಡು ಫಸ್ಟ್ಗೆ ನಮ್ಮ ತೋಡು ಕಂಪನಿದ ಪ್ಲ್ಯಾನಿಂಗ್ ಏನ ಕಂಪನಿ 5-10 ವರ್ಷದ ಬಕ್ಕ ಗ್ರೋತ್ ಮಲ್ಪುಂದ್ರೆ ಆ ಕಂಪನಿಗೆ ನಮ್ಮ ಹೂಡಿಕೆ ಮಲ್ಪ ಪ್ರೈಸ್ ಏತೆ ಇಪ್ಪಾಡು ಪ್ರೈಸ್ದ ಮತ್ಲ ಬತ್ತು MRF ಟಯರ್ದ 1 ಲಕ್ಷ ಚಿಲ್ಲರೆ ಉಂಡು 1 ಶೇರ್ದ ಪ್ರೈಸ್ ಆಟ 1 ದಿನೊಟ್ಟು 10% ಏರಿಕೆ ಆನಂದಂಡಲ್ಲ 10,000 1 ದಿನೊಟ್ಟು ಕೊರ್ಪುಂಡವು ಪ್ರೈಸ್ದ ಮಿತ್ತದ ಆಲ ನಮಕ್ ಒಂದಿಜ್ಜಿ ಏತೆ ಪ್ರೈಸ್ ಇಪ್ಪಾಡು ಅಂಡ ಫಂಡಮೆಂಟಲ್ಲಿ ಕಂಪನಿ ಸ್ಟ್ರಾಂಗ್ ಇಪ್ಪಡು ಒಂಜಿ ರಡ್ಡನೇದ ಆ ಕಂಪನಿಡು ಗ್ರೋತ್ ಇಪ್ಪಡು ಅಂಚಂಡ ಕುಡೊಂಜಿ ವಿಡಿಯೋ ತಿಕ್ಕಗ ಅದಮಟ್ಟ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡೊಂಜಿ ವಿಡಿಯೋ ತಿಕ್ಕಗ ಅದಮಟ್ಟ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.